ಭಜನೆಡ್ ಇತ್ತೆ ಸುಮಾರು ಸದಸ್ಯರು ಎಂಕುನೊಟ್ಟುಗು ಭಾಗವಹಿಸುವುದು ಎಡ್ಡೆ ರೀತಿದು ಊಪುನಂಚ ಆ ಭಜನೆ ವಿಷ್ಣುಮೂರ್ತಿ ಭಜನಾ ಮಂಡಳಿನ ಮಾತಿರ್ಲ ಸಹಕಾರ ಕೊರೊಂದುಲ್ಲೆರ್ ಅಕಲ ಮಾತಿರ್ಲ ಈ ಭಜನಾ ಮಂಡಳಿ ಗುಂಪು ಅಂತ ಉದ್ದೇಶಡು ಅವತ್ತಂದೆ ನೃತ್ಯ ಭಜನೆ ಕಲ್ಪನಾಗ ಶಿವಾರ್ಡ್ ಒಂಜಿ ಭಜನಾ ಮಂಡಳಿ ಅಲ್ಪ ನೃತ್ಯ ಕಲ್ಪಾದ ರಾಜರಾಜೇಶ್ವರಿ ಭಜನಾ ಮಂಡಳಿ ಅಲ್ಪ ಎನ್ನ ಒಂಜಿ ಮುಖಾಂತರನೇ ಅಲ್ಪ ಒಂಜಿ ಪ್ರತಿಷ್ಠಾಪನಾ ಅಲ್ಪ ಒಂಜಿ ಭಜನಾ ಮಂಡಳಿ ಆಗ್ತದೆ ಅವು ಧನ್ಯಕುಮಾರ್ ರೈನ ಒಂಜಿ ಜಾಗದ ಅಲ್ಪ ಭಜನಾ ಮಂಡಳಿ ಆರ್ನ ಒಂಜಿ ನೇತೃತ್ವದ ಅಲ್ಪ ಪ್ರಾರಂಭ ಆಗ್ತದೆ ಅಂಚನೆ ಭಜನೆ ಆಲಂತಾಯದ ಒಂಜಿ ಭಜನಾ ಮಂಡಳಿ ರಾಮ ಭಜನಾ ಮಂಡಳಿದ ಭಜನೆ ಇದು ನಿರಂತರ ವಾರ ವಾರ ಭಜನೆ ಸೇವೆಗೆ ಹೋಗಿತ್ತ ಅಲ್ಪ ಬುಕ್ಕ ಜನಕುಲು ಅಂತ ಅಂಚಿಂಚ ಆ ಭಜನೆ ಕೂಪ್ನೇನು ಅಂತಾಯ ನೋನೇಗೌಡ ಡೆಬ್ಬೇಲಿ ಅಂಚನೆ ಯಾಣ್ ಅಂಚನೆ ಎನ್ನ ಒಟ್ಟು ಕೆಲವೊಂಜಿ ಜನಕುಲು ಆ ಒಂಜಿ ಭಜನೆಗಳ ಭಾಗವಹಿಸುವಂತೀರು ಅಂಚನೆ ಈ ಭಜನೆ ಗುಂಪು ಪೋಡ್ಕೊಂಡ ಉದ್ದೇಶಗಳು ಈ ಭಜನಾ ಕಾರ್ಯಕ್ರಮವನ್ನು ಬಾರಿ ಕೊಲ್ಲೂರು ನಿರ್ವಹಣೆ ಮಾಡೋದು ಅವತ್ತಂದ್ರೆ ಶಿವಗಿರಿ ಅಯ್ಯಪ್ಪ ಭಜನಾ ಮಂಡಳಿ ಬಾರಿ ಕೊಲ್ಲದ ಭಜನಾ ಮಂಡಳಿ ಸ್ವಲ್ಪ ಕೈತಲ್ಲ ಆತದು ಐತಂಜಿ ನೇತೃತ್ವನು ಲೋಕೇಶ್ ಗಾಣದ ಕೊಟ್ಟಿಗೆ ಎಂಬೇರು ವಯಸ್ಸ ಒಂದು ಬಾರಿ ಕೊಲ್ಲೂರು ನಿರ್ವಹಣೆ ಮಾಡಿದಿಲ್ಲ ಇಟ್ಟು ಜೀವಧಾರ ಸಮಿತಿದ ಉಪಾಧ್ಯಕ್ಷ ಆಗಿತ್ತೆ ಅಂಚನೆ ಇತ್ತೆ ಆಡಳಿತ ಸಮಿತಿದ ಉಪಾಧ್ಯಕ್ಷ ಆಗಲ್ಲ ಒಳ್ಳೆ ಅಂಚನೆ ಅಲ್ಪಲ್ಲ ಬಾರಿ ಕೊಲ್ಲೂರು ಡಿಸೆಂಬರ್ 20 ಮಂಡಲ ಪೂಜೆನು ಬಾರಿ ಚನ್ನ ಗುರುಸ್ವಾಮಿಲ ಯಾನ ಐನೊಂದು ಬಾರಿ ಕೊಲ್ಲೂರು ಅಚ್ಚುಕಟ್ಟಾದ ನಡಪವಂದುಲ್ಲ ಮುಲ್ಪದ ಸಂಪೂರ್ಣ ನೇತೃತ್ವ ವಹಿಸೋನ್ನ ಅಂಚಿನ ಲೋಕೇಶ್ ಗಣದ ಒಟ್ಟಿಗೆ ಬೇರೆ ಬಾರಿ ಅಲ್ಪದಂಜಿ ಶ್ರಮ ಪಟ್ಟದು ಆ ಅಯ್ಯಪ್ಪ ಸ್ವಾಮಿನ ದೇವಸ್ಥಾನನು ಮಿತ್ತು ಪೋಪ್ನಲ್ಪ ಮಸ್ತ್ ಸಹಕಾರ ಕೊಡ್ತಾರೆ ಐತ ಒಟ್ಟಿಗೂ ಆರ್ನ ಜೀವನವನ್ನ ಬಾರಿ ತುಂಬಬಹುದು ಐನು ಕೆಲವೊಂಜಿ ದಿಗಡಿಯನ್ನು ಸಂದೇಶವನ್ನು ಕೊರೊಂದುಲ್ಲೆ ದಯಗೊಂಡ ಸ್ವಾಮಿನ ಅತನ ಧಾರ್ಮಿಕ ಕ್ಷೇತ್ರ ನಮ್ಮ ಬೆಂದದ ಆಯ್ತ ಪ್ರತಿಫಲ ನಮ್ಗೆ ಖಂಡಿತ ತಿಕ್ಕುನ ಉದ್ದೇಶ ಎಲ್ಲ ಉಂಡು ಆಯ್ತ ಒಟ್ಟುಗುದ ಆಯ್ತ ಪಂಡ ಎನ್ನ ವೃತ್ತಿ ಜೀವನದ ಒಟ್ಟುಗುಲ ಎನ್ನ ಇಲ್ಲದ ಬೈದ ಬಗ್ಗೆ ಪಂಪನಲ್ಲ ಬೈಲ್ದಲ್ಲ ಮಾತಿರ್ಲ ಎಡ್ಡೆ ಅವಡ ಪಂಪನಂಜಿ ಉದ್ದೇಶ ದಯ ಪಂಡ ಎಂಕ ಅಂಬಾಜೆ ಬೈಲ್ ಪಂಪ ನಾವು ಸುಮಾರು 1 ವರ್ಷ ತುಂಬ ಅವು ಏರ್ಲ ಒಂಜಿ ಕೇಳಂಚಿನ ವಿಚಾರ ದಯ ಪಂಡ ಆತ್ತು ಪಿರ ಇತ್ತು ನಾವು ಅಂಡ 0.8 ಇತ್ತು ಪಂಡಲ್ಲ ತಪ್ಪ ಒಂದು ಅಂಚಿನ ಒಂಜಿ ಬೈಲ್ ಇನಿ ಏನೊಂದು ಪಂಪನತ್ತು ಎನ್ನ ಯಾನು ಮುಲ್ಪ ಈ ಬೈಲ್ ಮಾತೆರೆಗೆ ಮಲ್ಲ ಒಂಜಿ ಮಲ್ಲಾಯಿ ಎಂತಾದಿಪ್ಪನಾಗ ಮಾತೆರ್ಲ ಏನು ಮಾತ್ರ ಅತ್ತು ಈ ಮುಲ್ಪ ಮಾತೆರ್ಲ ಒರಿಗಾರ್ತು ಒರಿ ಎಡ್ಡೆ ಶೋಕದ ಇಲ್ಲು ಕಟ್ಟದು ಆರಾಮದ ಜೀವನ ಒಂದೊಂದು ಅಟ್ಟು ಮಲ್ತೊಂದು ಇತ್ತೇನಲ್ಲ ಕೆಲವೊಂಜಿ ಅಡ್ಡಿ ಆತಂಕಗಳು ಕಷ್ಟಗಳು ಕಾರ್ಪಣ್ಯಗಳು ಬತ್ತೊಂದಿಲ್ಲ ದಯಪಂಡ ಎಂಚಿನ ಎಂಕ್ಲೆ ಗೊತ್ತಾವಂದು ಇಜ್ಜಾಡು ಎಂಕ್ಲ ಮಲ್ತೊಂದು ಇತ್ತಿನ ಕೃಷಿ ಎಡ್ಡಾದ ಬತ್ತನಲ್ಲ ಈಗ ಕೆಲವೊಂಜಿ ಅಡ್ಡಿ ಆತಂಕ ಬರೋದಿತ್ತು ಒಂದು ದಾಯ್ತಪ್ಪ ಅಂತ ಉದ್ದೇಶಗಳು ಒಂಜಿ 2 ವರ್ಷಕ್ಕೂ ತುಂಬು ಐತೊಂಜಿ ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ಮುಲ್ಪ ಬೇತೆ ಬೇತೆ ಶಕ್ತಿಲು ಉಲ್ಲ ಅನ್ಕೊಂಡು ತೆರೆದು ಬರ್ತದೆ ಅಂಜದಿಪ್ಪನಾಗ ಈ ದಾಯ್ತ ಶಕ್ತಿಯಿಂದ ತೂದಾನಾಗ ಮುಲ್ಪ ಗುರು ಸಾನ್ನಿಧ್ಯ ಉಂಟು ಋಷಿ ಗುರುಕುಲಗಳು ತಪಸ್ ಮಲ್ತನಂಚಿನ ಜಾಗ ಅಂಜನೆ ಕೋಟಿ ಚೆನ್ನೈರು ಬತ್ತದು ದಾಯ್ತಪ್ಪ ಈ ಜಾಗಡಿ ಇತ್ತು ಶಕ್ತಿ ಪಡೆದು ತುಯಿನಂಚಿನ ಜಾಗ ಅಂಜನೆ ವನದುರ್ಗ ದೇವಿ ಆರಾಧನೆ ಮಲ್ತನಂಚಿನ ಜಾಗ ಅಂಜನೆ ನಾಗದೇವನ ಆರಾಧನೆ ಅಂಜನೆ ಅಂಬರಮಾರ ಪಂಜುರ್ಲಿ ದೈವಳು ಸ್ಥಾಪನೆ ಆಯ್ನಂಚಿನ ಜಾಗ ಅವು ಹರಾರಿ ಗುರುದಿಂಚಿನಂಚಿನ ಪೊರ್ತಡು ಎಂಕುಲ ಬೈತದ ಮಾತೆರ್ಲ ಸೇರ್ದ ಒಂಜಿ ಸಂಕಲ್ಪ ಮಲ್ತೊಂಡ ಒಂದು ಎಂಕಲ್ನ ಕೈಟ್ ಆಣದಾಂಡ ಐನ ಮಾತೆರ್ಲ ಒಂಜಿ 10 ಕಟ್ಟೆ ಕಟ್ಟದು ಮಲ್ಪನೆಡೆ ಎಂಕುಲ ತಪ್ಪು ಜಾಗ ಮಲ್ಪನೆ ಸಂಕಲ್ಪ ಕಟ್ಟೊಂದು ಕೆಲಸ ಕಾರ್ಯ ಗುಜತ್ತ ಆ ಕೆಲಸ ಕಾರ್ಯ ಬಾರಿ ಪೊರ್ಲುಡು ಪೂರ ಶಿಲೆಕಲ್ಲಡೆ ದೇವಿಗಳ ಗುಡಿ ಮಲ್ತನತ್ತು ಕಟ್ಟೆ ಮಲ್ತ ಅಂಚನೆ ನಾಗಾಗ ಕಟ್ಟೆ ರಕ್ತೇಶ್ವರಿ ಕಟ್ಟೆ ಕ್ಷೇತ್ರಫಲಕ ಕಟ್ಟೆ ಅಂಚನೆ ಗುರು ಸಾನ್ನಿಧ್ಯದ ವಿಶೇಷತೆ ಅಂಚಿನ ಬಂಡ ಅಲ್ಪ ಋಷಿ ಗುರುಕುಲಗಳು ನಿಕ್ಲ ಜೀವಂತ ಇಪ್ಪನಂಚಿನಂಜಿ ಪೊರ್ತು ಅಂಚನೆ ಅಲ್ಪಂಜಿ ಪೊರ್ತುಂದು ತೋಜಿದ್ ಬರ್ತುಂಡು ಅಂಚನೆ ಅಲ್ಪದಾಯ್ತ ಪಂಡ ಒಂಜಿ ಕೆರೆ ಉಂಡು ಆ ಕೆರೆಟ್ ಐನು ಜಾತಿದ ಏಮೇಲೆ ಇಪ್ಪನಂಚಿನಂಜಿ ವಿಷಯ ಎಲ್ಲ ಉಂಡು ಅವು ದಾಯ್ತಂದ ಕೇಳಿನಾಗ ಒಂಜಿ ಋಷಿ ಗುರುಕುಲಗಳು ತಪಸ್ ಮಲ್ಪನಂಚಿನ ಪೊರ್ತಡು ಪೊನ್ನೊಂಜಿ ಬರ್ತದು ತಪಸ್ಸು ಭಂಗ ಮಾಡಿ ಸಂಬಂಚಿನ ಪೊರ್ತಡು ಆರು ಶಾಪ ಕೊರ್ತನ ತೋಜಿದ್ ಬರ್ತದೆ ನೆನ್ನು ಮಾತ ಜೀರ್ಣೋದ್ಧಾರ ಮಲ್ಪಡ್ಕೊಂಡ ಉದ್ದೇಶಗಳು 2 ವರ್ಷಕ್ಕೂ ತುಂಬು ಎಂಕುಲ ಒಂಜಿ ಸಮಿತಿನ ಮಲ್ತೊಂದು ಆ ಸಮಿತಿಯ ಅಧ್ಯಕ್ಷ ಯಾನ ಒಂದು ಈ ಬೈದಗಳೇನು ಮಾತ ಒಟ್ಟು ಸೇರಿಸ ಒಂದು ಯಾರು ಮಾತಾಡ್ತು ಎನ್ನ ಒಟ್ಟುಗದ ಮಾತಿನ ಪ್ರಯತ್ನಗಳು ಶಿಲೆಕಲ್ಲದವೇ ಒಂಜಿ ಸುಮಾರು ಒಂಜಿ 8 ಲಕ್ಷ 10 ಲಕ್ಷದಿಂದ ಇದ್ದ ಆ ದೈವಸ್ಥಾನ ಅಂಚನೆ ದೇವರಿಗೆ ಕಟ್ಟೆ ಅಂಚನೆ ಗುಳಿಗ ಕಟ್ಟೆ ಅಂಚನೆ ಬೇತೆ ಬೇತೆ ಕಟ್ಟೆನು ಮಲ್ತದ್ದು ಈ ಬೈಲ್ಡ್ 10 ಕಟ್ಟೆ ಮಲ್ತದ್ದು ನಂಬೊಂದು ಮಾತೆಲ್ಲ ಒಳ್ಳೆಯದು ಅಂಚನೆ ಕೆಲವು ಅಡ್ಡಿ ಅಂತಾಗ ಬತ್ತ ನಾವು ಇತ್ತೆ ಸಮಸ್ಯೆలు ಪೂರ ಸರಿಯಾದುಂಡು ಇತ್ತೆ ನಿತ್ಯದ ಜೀವನ ಎಂಚ ಪಂಡ ಬೊಳ್ಪುಗ್ ಲಕ್ಕದು 4 ಗಂಟೆ 4:30 ಗಂಟೆಗೆ ಲಕ್ಕದು ಅವಂಜಿ ಮೀದು ಶುದ್ಧ ಮುದ್ರಿಕೆ ಅದು ಇಲ್ಲಡು ಎಂಕ ಪೂಜೆ ಉಂಟು ಕೆಲವು ಪಂಡ ಮೂರ್ತಿ ಮತ ದಿಕ್ಕದು ಇನ್ನು
ಪೂ ಮಾತ ಪಾಡ್ದು ಒಂಜಿ ಮಂತ್ರ ಪಠಣೆ ಸುಮಾರು 4 ಸುರು ಮೊದಲ 6 ಗಂಟೆ ಮುಟ್ಟ ಇಲ್ಲಡು ದೇವರ ಕೊನೆಡೆ ಅವ್ರಿಗೆ ಬೆಲೆ ಕೊಡು ನಿತ್ಯ ಸೇವೆ ನಾವು ಮಂತ್ರ ಪಠಣೆ ಆ ದಿನಕ್ಕೂ ಸಂಬಂಧಪಟ್ಟಂಚಿನ ದೇವರನ್ನ ಅಷ್ಟೊತ್ತರ ಅಂಚನೆ ಐನದ್ದು ಬೊಕ್ಕ ತುಳಸಿ ಕಟ್ಟೆಗೆ ದೀಪ ದೀತು ಅಂಚನೆ ಹೊರಗಜ್ಜಕ್ಕೆ ದೀಪ ದೀತು ಅಂಚನೆ ವನದುರ್ಗ ದೇವಿಗೆ ಅಂಚನೆ ನಾಗದೇವರಿಗೆ ರಕ್ತೇಶ್ವರಿಗೆ ಕ್ಷೇತ್ರಪಾಲಕ ದೀಪ ದೀತು ಸುತ್ತು ಬರ್ಪಂಚಿನ ನಿಯಮನು ಅವು ಎಣಿಕ್ಲದ್ದಿ ಒಂದೇ ಅಂಚನೆ ಈ ಸೇವೆಲೆಣ್ಣದ ಒಟ್ಟಗೂ ಇಲ್ಲದ ಮಟ್ಟಡ್ಲ ಸುಖ ಜೀವನ ದಯಪಂಡ ಇಲ್ಲದ ಮಟ್ಟಡ್ಲ ದಾಲ ದಿಂಜ ದಾಲ ಎನ್ನಡ ಇಜ್ಜಿನಲ್ಲ ಇತ್ತಿನೆಟ್ಟು ತೃಪ್ತಿ ಪಡೆಯುವುದು ಸುಖ ಜೀವನ ಉಂಡು ಇಲ್ಲಲ್ಲ ನೆಮ್ಮದಿಂಡು ಅಮ್ಮ ಎಣ್ಣ ಒಟ್ಟಿಗೆ ಉಂಡ್ಲೇರು ಅಂಚನೆ ಅಮ್ಮ ಒಟ್ಟಗೂ ಮೂಜಿ ಜೋಕ್ಳು ಕೃತಿಕಾ ಕೀರ್ತನ ಕಾರ್ತಿಕ್ ಪಂಡದು ಅಂಚನೆ ಶೋಭಾ ಬಡದಿ ಅಂಜನೆ ಹೈನುಗಾರಿಕೆ ಅಂಜಿ 2-3 ಪೆತ್ತಲು ಪೆತ್ತಂಜಿ ಜಬದ್ದೇನ ತೋಂದು ಪೊರ್ಲೋಡು ಇಲ್ಲದ ಜೀವನ ಪೋನುಂಡು ಅಂಚನೆ ಮೆಗ್ಗೇರ್ಲು 2 ಜನ ಉಳ್ಳೇರು ಬರೀ ನಾರಾಯಣ ಪೂಜಾರಿಂದ ಆಯನ ಬಡದಿ ಪ್ರೇಮ ಅಂಜನೆ ಹರ್ಷಿತ್ ವರ್ಷಿತ್ ಮಕ್ಕಳ ಎನ್ನ ಇಲ್ಲ ಕೈತಲ್ಲಿಗೆ ಇಲ್ಲು ಕಟ್ಟದು ಪೊರ್ಲದ ಇಲ್ಲು ಕಟ್ಟದು ಸಂಸಾರ ಜೀವನ ಪೊರ್ಲು ನಿರ್ವಹಣೆ ಮಾಡ್ತಿದ್ರು ಎನ್ನದ ಪಕ್ಕ ಕುಡರಿ ಎಲ್ಲಿಯ ಮೆಗಿ ಆಯೆ ಮುಡ್ಪಣೆ ಎನ್ನ ಇಲ್ಲ ಕೈತಲ್ಲಿ ಆಯಲಂಜಿ ಇಲ್ಲು ಕಟ್ಟದು ವನಿತಾ ಪಂಪನಾಳಿನ ಮದ್ಮೆ ಅದು ಅಂಜನೆ ಹರ್ಷಿತ್ ಅತ್ ಇತೇಶ್ ರಿತೇಶ್ ಮಾಡ್ಕೊಂಡ 2 ಆಣ್ ಜೋಕ್ಲು ಆಯಗೊಳ್ಳು ಅಂಜನೆ ಅಕ್ಕುಲ್ಲ ಪೊರ್ಲುದ ಜೀವನ ಹೈನುಗಾರಿಕೆ ಮಾಡ್ತಂದು ಅಗಲ್ಲ ಪೊರ್ಲುದ ಜೀವನ ಮಾಡ್ತಂದುಳ್ಳೇರು ಅಂಜಾದಿ ಪುನಾಗ ಮೆಗ್ಗಿ ಪಲಾಯನಗಳ ಇಡ್ಲ ಒರಿಯನು ಒರಿ ಏರೆಗ್ಲ ಬೇದ ಜಂದೆ ಒರಿಯನು ಒರಿ ತೆರಿಗೆಯೊಂದು ಅಮ್ಮ ತೊಟ್ಟು ಒಗ್ಗಟ್ಟು ನಡತಂದುಲ್ಲ ಅಂಜನೆ ಸಂಸಾರ ಜೀವನ ಪೊರ್ಲೋಡು ಹೋಗುದುಂಡು ಅಂಜನೆ ವಾರಡು ಎಂಟು ಕೆಲಸ ಎತ್ಕೊಂಡ ಶನಿವಾರದಾನಿ ಅಂಜನೆ ವಿಶೇಷವಾದ ಈ ದೇವರಿಗೆ ವಿಶೇಷ ಪೂಜೆ ಮತ ಇತ್ತಲ್ಲ ಇಲ್ಲ ಮಲ್ತೊಂದು ಅಂಜನೆ ಕಟ್ಟೆದಲ್ಪದ ಮೊರ ಮಲ್ತೊಂದು ಅಂಜನೆ ತಿಂಗಳವರ ಷಷ್ಠಿದ ಉತ್ಸವದಾನಿ ನಾಗಾಗ ಪೇರು ಮೈಪುಣ್ಯದ ಒಟ್ಟಿಗೂ ದೇವಿಗೆ ಪೂಜೆ ಕೊರ್ಪುಣ್ಯದ ಒಟ್ಟಿಗೂ ದೈವಲೇ ಪೂರ ಬೊಂಡ ದೀಪನೊಂದು ನಿರ್ಧಾರ ಮಾಡ್ತದ ಅವಳ ಒಂಜಿ ಪೊರ್ಲುಡು ನಡತೊಂದುಂಡು ಪಂಡ ಪ್ರತಿ ಷಷ್ಠಿದ ಉತ್ಸವದಾನಿ ಭಟ್ರನಗಳು ಬರ್ತದ ಪೂಜಾ ಸೇವೆಯನ್ನು ಪೊರ್ಲು ನೆರವೇರಿಸುವ ಒಂದು ಅಂಜಾದಿಪ್ಪನ ಅವಳ ತೃಪ್ತಿ ಬಂಬರ್ಜದ ಮಂಡದ ಆ ಶಕ್ತಿ ಏತಂದು ಮಂಡದ ಏರಿಯಲು ಗೊತ್ತಿಜ್ಜಿ ಅವು ಎಂಕ್ಲೆ ಮಾತ್ರ ಗೊತ್ತು ಕೆಲವೊಂಜಿ ಬೇತೆ ಬೇತೆ ಅಡ್ಡಿ ಆತಂಕಗಳು ಬತ್ತಂಡ್ಲ ಎಂಕ್ಲೇನು ಸೋಪೆರ ಈ ಬೈಲ್ದ ಸತ್ಯಗಳು ಪೂಜೆ ಅಂತ ನಿದರ್ಶನ ಉಂಟು ದಯಪಂಡ ಕಷ್ಟ ಬತ್ತನೆಲ್ಲ ಕ್ಷಣದ ಅಟ್ಟು ಪರಿಹಾರ ಮತ್ತು ಕೊರ್ಪಂಚಿನ ಶಕ್ತಿ ಈ ದೈವಲೆಗೆ ಅಂಚನೆ ದೇವರೇ ಬಂದು ಅಂಚನೆ ಎಂಕ್ಳು ನಮ್ಮನಂಚಿನ ದೇವರು ಅಯ್ಯಪ್ಪ ಸ್ವಾಮಿ ಅಂಚನೆ ಈ ಕೊರಗಜ್ಜಿ ಅಂಚನೆ ಮುಲ್ಪ ಕುಡಜಿ ಕಟ್ಟೆ ಇಲ್ಲದ ಕೈತಲ್ಲಿ ಗುಲಿಗನ ಕಟ್ಟೆ ಉಂಡು ಆ ಗುಲಿಗನ ಕಟ್ಟೆ ಸುಮಾರು ವರ್ಷ ತುಂಬು ಮೂರು ಎರ್ಲು ಸಾಂಖ್ಯ ಉಂಡ್ಲ ಆ ಎರ್ಲು ಪೂರ ದೃಷ್ಟಿ ಬಾಧೆ ಇಡು ಉಪನಂಚಿನ ಸಂದರ್ಭ ಇತ್ತು ಅಪ್ಪಾಗ ಒಂಜಿ ಗುಲಿಗನ ಎಂಗ್ಲ ನಂಬದಿತ್ತ ಇಕ್ಲ ಕರ್ಣ ವರ್ಷ ಮುನ್ನೋಡು ದಿವಸಡು ಪ್ರತಿಷ್ಠಾಪನಂಚಿನ ಕೊಡ್ತಾರೆ ಎಲ್ಲ ಕಲ್ಲು ಪಾಡ್ದು ಸೋಪದ ಶಿಲ ಕಲ್ಲು ಅಂತ ಎಲ್ಲ ನಂಬುದಿಲ್ಲ ಅಂಜದಿಪ್ಪಗ ಸಂಸಾರ ಜೀವನ ಒವೇ ರೀತಿಯ ಸಮಸ್ಯೆ ಇಜ್ಜಿ ಅಂಜದಿಪ್ಪನಾಗ ದುಂಬುಗಲ್ಲ ಆ ದೇವಿಯರು ಎಡ್ಡೆ ರೀತಿಯ ಸಾಧ್ಯತೆ ಹೋದವ್ರಿಗೆ ನಂಬಿಕೆ ಅಂಚನೆ ಈ ಕಥೆನ ಏನು ದಾಯ ಬಂಡ ಕೇಳಿದಾಗ ಕೆಲವೊಂದು ಕಥೆಗಳೇನು ಪನ್ನೋಡಾಗು ಪಂಡ ನಮ್ಮ ಒರಿಯಾಗ ಆಲನ್ನು ಬಯಸಿನ ಬದಲ್ಗ ಮಾತೆರೆಗಳ ಎಡ್ಡೆನ ಬಯಸಿಂಡ ಮಾತೆರ್ಲ ಎಡ್ಡೆ ಅಂತ ಎನ್ನ ಲೆಕ್ಕಾಚಾರ ದಯ ಪಂಡ ಆಯಲ ಎಡ್ಡೆ ಕೈತಾದ ಬುಕ್ಕರ್ಲ ಎಡ್ಡೆ ನಂಗೆ ಮಸ್ತ್ ಪ್ರಯೋಜನ ಎಂಚಿನ ಪಂಡ ಆ ಕಷ್ಟ ನಮ್ಮ ತೂಪನಂಚಿನ ಬಾಧೆ ತಪ್ಪು ನಂಗೆ ಅಂಚದಿಪ್ಪನಾಗ ಅವು ನಮಕ್ ಮಸ್ತ್ ಎಡ್ಡೆ ವಿಚಾರ ಮಾತೆರ್ಲ ಎಡ್ಡೆ ಅವು ಅಂಚನೆ ಈ ಬೈಲ್ ಸುಮಾರು 10-14 ಇಲ್ಲು ಎನ್ನ ಸಂಸಾರದಕ್ಕಲೇ ಮಾತೆರ್ಲ ಒಳ್ಳೆ ಅಂಚನೆ ಮಾತೆರ್ಲ ಎಡ್ಡೆ ಆಗ್ತಾರೆ ಎಡ್ಡೆ ನಾವು ನನಗಲ ಖುಷಿ ಅಂಚದಿಪ್ಪನಾಗ ಈ ಜೀವನ ಇಂಚನೆ ಪವಾಡು